ಎಂಕುಲಿನಿ ಮಾಲ್ಗೂ ಪೋರೆ ಪಿದಾರ್ದ ಎಂಕುಲಿತ್ತ ಸ್ಟೇಷನ್ಗೆ ಬತ್ತ ಅಲ್ಲಿ ಎಂಕಲ ಟ್ರೈನ್ ಬರ್ತುಂಡು ಉಂದುವೆ ಎಂಕಲ ಟ್ರೈನ್ ಉಂದುವೆ ಮಾಲ್ ഇവിടെ ತೋರಿದ ಕರೆದ ಮರ ಅಡ್ಡ ಉಂಟು ಕಲಿಮುಲಿನ ಕಾಸು ಉಂಟು ಆಂಡೆ ಎಂಕಲ ಶಾಪಿಂಗ್ ಎಂಕಲ ಟ್ರೈನ್ ಬರ್ತದೆ. ನಮಸ್ತೆ ಮಾತೆರೆಗ್ಲ ಎಂಕುಲಿನಿ ಮಾಲ್ಗೂ ಪೋರೆ ಪಿದಾರ್ದ ಪಂಡ ಇಲ್ಲಗ್ ಬೋಡಾಪಿನ ಕಿಂಜ ಕಿಂಜ ವಸ್ತುಲೆನ್ ಪೂರ ಕಂಡ್ರೆಗ್ ಮಾಲ್ಗೂ ಪೋನಾಗ ಯಾನ್ನಿಗಲಿಗೂ ತೋಜಾವೆ ಇತ್ತೆ ನಮ ಪೋಯಿ ಮಾಲ್ಗ್ ಎಂಕುಲಿತ್ತ ಸ್ಟೇಷನ್ಗೆ ಬತ್ತ ಸ್ಟೆಪ್ಪುಡು ನಡ್ಕೊಂಡು ಪೋಂದಿಲ್ಲ ತಿರ್ತುಪುರ್ವೇನದಾತನ ಗೊತ್ತುಜ್ಜಿ ಅಂಡಲ ಯಾನಿಗಲಿ ಮೊಬೈಲ್ ತೂತು ವಿಡಿಯೋ ಮಲ್ಕೊಂಡಿಲ್ಲ ಮತ್ತು ಟ್ರೈನ್ದ ಟಿಕೆಟ್ ಮಾಡ್ತಾರೆ ಎಂಕಲಿಗೆ ತೂಲೆ ಉಂಡುವೆ ಎಂಕಲ್ನ ರೈಲ್ವೆ ಸ್ಟೇಷನ್ ಅಲ್ಲ ಅವಳು ಟಿಕೆಟ್ ಮಲ್ತೊಂದುಲ್ಲೇರು ಎಂಕುಲ್ಲ ಟಿಕೆಟ್ ಮಲ್ಪೋನನ ಟಿಕೆಟ್ಗೆ ಪೂರ ಕ್ಯೂ ಉಂತುದೇರು ಅಲೆ ಮುಂಚೆ ಟಿಕೆಟ್ ಅಗುಲೆ ಮಲ್ತು ಕೊಡ್ಪೇರು ನಮ್ಮ ಮಕ್ಕಳ ಮಲ್ಪೋಲಿ ಟಿಕೆಟ್ ಬೋರ್ಡ್ ಅಂದ ಉಂದುವೆ ಎಂಕಲ್ನ ಟಿಕೆಟ್ ತೂವಲಿ ಪೋದು ಬರ್ರೆಗ್ಲ ಒಂಜೆಟ್ಟೆ ಉಂಡು ಟ್ರೈನ್ ಬೈದು ಎಂಕಲ್ನ ಟ್ರೈನ್ಗೆ ವೆಯ್ಟ್ ಮಾಡಿ ತಗೊಂಡಿಲ್ಲ ಎಂಕಲ್ ಪಾರ್ದು ಬರ್ತೀನಿ ಎಂಕಲ ಟ್ರೈನ್ ಬರ್ತೀನಿ ಉಂಡು ಅಂಡ ವೈಜು ನನ್ನ ಟೈಮ್ ಉಂಡು ಸಾಕೊಂಡಿದ್ದೆ ಕಾರ್ ಬರ್ತದು ಎಂಕಲ ಟ್ರೈನ್ ಬರ್ತದು ತೋಜವೇನು ಅಲ್ಲೇ ಎಂಕಲ ಟ್ರೈನ್ ಬರ್ತುಂಡು ಉಂಡುವೆ ಎಂಕಲ ಟ್ರೈನ್ ಸೌಂಡ್ ಉಂಡು ಎಂಕಲು ಅವಳು ಮಾಡಿ ವಿಡಿಯೋ ಮಾಡ್ತಾರೆ ಆಪದ ಗೊತ್ತಿಜ್ಜಿ ಟ್ರೈ ಮಾಡ್ತಾರೆ ವಿಡಿಯೋ ಮಾಡ್ತಾರೆ ಇದು ಎಂಕಲು ಮಾಲ್ ಕೋಪ ಒಂದು ವಾಶಿದ ಬಸ್ ಸ್ಟ್ಯಾಂಡ್ ಟಿಕೆಟ್ ಸೆಂಟರ್ ಉಂಡು ಎಂಕಲ್ ಪೋಂದಿಲ್ಲ ಬಸ್ಸೆಲ್ಲ ಬರೋದುಂಡು ಎಂಕೆ ಕಡೆ ಬನ್ನಾಗ ವಿಡಿಯೋ ಮಲ್ಪರೆ ಆಜಿ ಜೋರು ಬಸ್ ಹತ್ತದು ಅಂಚದ ಡೈರೆಕ್ಟ್ ಏನು ಸ್ಟೇಷನ್ ಬರ್ತೀನೇ ವಿಡಿಯೋ ಮಲ್ತೆ ತೋಲೆ ಉಂಡು ಅದೊಂದು ಎಂಕಲ ಗೊತ್ತುಜಿ ನಾನು ವಿಡಿಯೋ ಮಲ್ತೊಂದಿಲ್ಲ ಪೂರ ಗ್ರೀನ್ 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 ಉಂಡು ನಾನೆಲ್ಲ ಮಾಲ್ ಸಿಕ್ಕದುಜಿ ಎಂಕಲು ನಡ್ಕೊಂಡೆ ಪೋಂದಿಲ್ಲ ಕೈತಲ್ ಆಂಡು ಮಾಲು ಇಂಕು ವಿಡಿಯೋ ಸಮ ಮಲ್ಪರೆ ಅವೊಂದಿಜ್ಜಿ ಸೆಲ್ಫಿ ಸ್ಟಿಕ್ ಪತ್ತೊಂಬೈದಿಜ್ಜಿ ಎನ್ನ ಮಾಲ್ ಬತ್ತದು ವಾಶಿಡುಲ್ಲ ಎಂಕುಲಿತ್ತೆ ಎಂಕುಲು ಪಂಡ ಶಾಪಿಂಗ್ ಪಂಡ ಎಂಕಲ್ ದಾಲ ಗೆತೊಂಡ್ರಿಜ್ಜಿ ಎಂಕುಲು ಇಂಚೆನೆ ಬೈದಿನಿ ಒಂದು ಕಿಂಜ ಕಿಂಜ ವಸ್ತು ದಾಲ ಗೆತೊಂಡ್ಗಂದು ಅಂಚಾದೇನು ದಾದಾ ಶಾಪಿಂಗ್ ಮಲ್ದೆಂದು ತೋಜಾವುಜಿ ಅಲ್ಲೇ ಮುಂದುವೆ ಮಾಲ್ ಇದರಲ್ಲಿ ತೋಜಿದ ಕರೆದ ಮರ ಅಡ್ಡ ಉಂಟು ಪೋಯಿನ ನಮ್ಮ ಉಲಾಯಿ ಎಂಕುಲು ಮಾಲ್ದ ಉಲಾಯಿ ಬತ್ತ ಚಕ್ಕಿನ ಪೂರ ಆಂಡ್ ಎಂಕಲ್ನ ಆಂಡಲ ಏನ ಟೀನ್ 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 ಅದನ್ನ ಸೌಂಡ್ ಬತ್ತುಂಡು ఒక ತುನಗ ಅವು ಬೆಲ್ಟ್ದ ಆಂಡಲ ಬುಡಿಯೇರು ಉಲಾಯಿ ಅಲ್ಲಿ ಉನ್ನೆನ್ ಪೂರ ತುನಗ ಆಸೆ ಹಾಕೊಂಡು ರೇಟ್ ತುನಗ ತರೆ ತಿರ್ಗುಂಡ ಅತ್ತೆ
ಕುಲ್ಲೆಕ್ಕ ದಾಲ ಕೆಲಸ ಇಜ್ಜಿ ಅಲ್ಲಿ ಈಗ ವಿಡಿಯೋ ಮಲ್ಪರೆ ಯಾವೊಂದು ಇಜ್ಜಿ ಅನ್ನ ತಿರ್ಕೊಂಡು ಒಂದು ಒಟ್ಟು ರಾಸಿ ಬೈದತ್ತೆ ಟೈಮ್ ಪಾಸ್ ಮಾಡ್ತೀನಿ ఒక ఇల్లట్లే ఏతుకులో తూలైతే ಅವಳು ಗೇಮ್ಸ್ ದಂಡು ಜೋಕುಲ್ಲ ಏನಂತೂ ನಂಗೆ ಜೋಕುಲ್ ಲೆಕ್ಕ ತೋಜುವೆ ಅಂದಲ ಒಬ್ಬರಿಗೆ ಪ್ರಿಪೇರ್ ಆಗಿ ಗೊತ್ತಿಜ್ಜಿ ಅಂದ ಕಾಸ್ಟ್ಲಿ ಇಜ್ಜಿ ಒಕ್ಕಡೆ ಬನ್ನಿ ಅಂತ ತೂಲೆ ಮೂರು ಮಸ್ತ್ ಗೇಮ್ಸ್ ದಂಡು ನಾನು ಒರಾಳ ಗೊಬ್ಬುತ್ತುಜಿ ಅನ್ನಂಗೆ ಗೊಬ್ಬರ ಗೊತ್ತಿಜ್ಜಿ ಒಂದು ಪೂರ मस्त आशा तुमनाक दादा मल्पुंडु खाली तूपि ನಾನು ಫಸ್ಟ್ ಟೈಮ್ ಒಂದು ಕೂಡ ನಿಜ ತೂಪಿನಿ ಮೊಬೈಲ್ ದಾಂಡ ತೂಡಿತ್ತೆ ಅನ್ನು ಅಲ್ಲಿ ಉಳಿನ ಕಾಸು ಉಂಡು ನಾವು ಕಾಸು ತೆಪ್ಪುನ ಪುರ ಪುರ ಚೈನೀಸ್ ಅಲ್ಲಿ ಮೂಲ ಪುರ ತೂಲೆ ವಾವ್ ಶೂಟ್ ಮಾಡ್ತಿನಲ್ಲ ಒಂದು ಯಾನ್ ಫಸ್ಟ್ ಟೈಮ್ ಅಲ್ಲಿ 2 ಗನ್ಸ್ ಅಲ್ಲಿ ಮೂಲೊಂಜಿ ಬಾಲೆ ಗೊಬ್ಬೊಂದುಂಡು ಅವು ಕುದುರೆ ಹಿಡ್ಗುಲ್ದುಲು ಅಲ್ಲಿ ಪೋಪಿಂತಲೆ ಅಲ್ಲಿ ಅಜ್ಜಿ ಎಲ್ಲ ಫುಲ್ಲಿಲ್ಲ ಒಂದು ಅವು ಕಣ್ಣಗೆ ನನ್ನದು ಇದು ಗೊಬ್ಬು ಇರುತ್ತೆ ಅವು ಅಂದು ಗೊತ್ತುಜಿ ಕರೆಕ್ಟ್ ಅಲ್ಲೇ ಮುಲ್ಪುರ ತೂಲೆ ಅಲ್ಲೇ ಒಂದು ಇನ್ನೊಂದು ಪನ್ಪಿರುತ್ತೆ ಕಾರ್ ಡ್ಯಾಶ್ ಕಾರ್ ಈಗ ನಂಗೆ ಕುದರ್ ಗೊತ್ತುಜಿ ಎನ್ನ ವಾಯ್ಸ್ಗೆ ಏನೋ ನೆಜ್ಜು ಗೊತ್ತುಜಿ ಮುಲ್ ಮಸ್ತ್ ಸೌಂಡ್ ಉಂಡು ಅಲ್ಲೇ ಮುಲ್ಪುರ ಕೆಲವು ಗೇಮ್ಸ್ ಉಂಡು ಅವು ಗೇಮ್ಸ್ ಕುದರ್ಲೆ ಹೆಂಗದ ಅದೊಂದು ಗೊತ್ತುಜಿ ಅಲ್ಲಿ ಒಂಜಿ ಗೇಮ್ ತುಲೆ ಅವು ಈಗ ಒಂಜಿ ಪಾತಿಗೆ ಇರುತ್ತೆ ಮಿತ್ತು ಹಾಂ ಐಕ್ ಕಾಸು ಪಾಡೋದು ಅದರ ಒಳ್ಳೆ ಕಾಯಿನ್ ಪಾಡೋಡು ಐಕ್ ಎಂದ ಕಾಯಿನ್ಲ ಇಜ್ಜಿತ್ತೆ ಪಾಡ್ರೇಕ್ ಕಾಯಿನ್ ಅಲ್ಪ ಪಾಡ್ರೇನ ಇಂಕ್ಲು ಗೊತ್ತಿಚ್ಚು ಚಾಕ್ಲೇಟ್ ಲವರ್ಸ್ ನಗುಲು ತುಲೆ ಮಸ್ತ್ ಚಾಕ್ಲೇಟ್ ಉಂಡು ನೆಟ್ ಗೇಮ್ ಹೋಗುದು ಫ್ರೀ ಅತ್ತು ತುಲೆ ತಿರ್ಗೊಂಡು ಪೂರ ಮಸ್ತ್ ಖುಷಿ ಅನ್ನು ನೆಂತುದು ನಾನು ಇಂಚಿತ್ತಿನ ಫಸ್ಟ್ ಟೈಮ್ ಬರ್ತೀನಿ ಜೋಕ್ಲೆ ಪೂರ ಮಸ್ತ್ ಲಾಯ್ಕುಂಡು ಗೊಬ್ಬರಿಗೆ ಎಂಕಲ್ ತೂದು ಕುದಾಯಿ ಬತ್ತ ಆಂಡೆಂಕಲ್ನ ತೂದು ಬಗೆನ ಅಲ್ಪ ಖಾಲಿ ತೂದು ಪಿರ ಬರೋಡ ಎಂಕಲ್ ಬೈದಿನೇ ಆಯ್ತು ಖಾಲಿ ತಿರ್ಗೊಂಡು ಬರಬೇಕು ತೂಗೊಂಡು ಬರಬೇಕು ಎಂಗೆ ಅವಳು ಪುರ ಗೇಮ್ಸ್ ಉಂಡು ಒಂದು ಪುರ ಗೊತ್ತುಜಿ ಎಂಗೆ ಅವಳು ತೂಯಿ ಪಕ್ಕನೆ ಗೊತ್ತಾವು ಪುರ ಗೇಮ್ಸ್ ಉಂಡು ಬಂದು ಅದು ಇಜಿನಲ್ಲಿ ಹಂಗೆ ಒಬ್ಬುಜಿ ಗೇಮ್ಸ್ ಇತ್ತಿನ ಬಂದು ಗೊತ್ತಿರ್ತದಲ್ಲ ಹೋಯ್ನ ನಮ್ಮ ನೆಕ್ಸ್ಟ್ ಗಾರ್ಡನ್ ತೂಕ ಇಲ್ಲೇ ಎಂಕು ಮುಲ್ಕೊಂಡಿರುನಾಗ ಎಂಕು ಏನ ಊರೆನ್ನು ದಯಪಂಡ ಸಿಟಿ ಸೆಂಟರ್ ಒಂಜಿ ಗೊಂಬೆ ಇಂಚಕುಲು ಒಂದು ಪುನತೆ ಅವು ಗೊಂಬೆ ಮುಳ್ಳೆ ಉಂಡು ಅಂಚಾಗ ಎಂಕು ಅವು ಸಿಟಿ ಸೆಂಟರ್ ಅಂತ ಎಂಕು ಅವೆಂತುನಾಗ ಎಂಕು ಸಿಟಿ ಸೆಂಟರ್ ಹೆಣ್ಣುಂಡು ಎಂಟು ತೋಜವೆನಿದಲ್ಲಿ ಅವು ಅಲ್ಲಿ ಮೂಲೆ ಎಂದವು ಅಲ್ಲೇ ಒಂದು ಅವಳು ಉಂಡದೆ ಇಂಚಿತುಲಮೆ ನಮ್ಮ ವಿಡಿಯೋ ಮಾಡ್ಕೊಂಡ್ರಲ್ಲ ಇಂಚಿತುಲ ಹಾಂ ಅಂಚ ವೆರಿ ಗುಡ್ ಅಲ್ಲೇ ಉಂಡುವೆ
ತೋಜುಂಡು ಎಂಕುಲಿತ್ತೆ ತಿರ್ತು ಪೋವೊಂದುಲ್ಲ ಇನ್ನೆಲ್ಲ ಸ್ಮಾರ್ಟ್ ಬಜಾಡ್ ದಾದೆಲ್ಲ ಸ್ಮಾರ್ಟ್ಗೆ ತೊಂಗ ಬಂದು ಕಿಬ್ಬಿತ್ತ ಜುಮ್ಕಿ ಬೋಡಾಯ್ನಾತುಂಡು ಮಲ್ತ ಆಂಡ ಮುಲ್ತ ರೇಟ್ಗೆ ಮಾತ್ರ ತರದಿರ್ ಬುಣಿಗಳಿಗೂ 200 ಸಂತಿರಿಗೆ ತೊನ್ನಲ್ಲ ಆಯ್ತು ತೋಜು ನಿಂಕ್ ಒಂದು ಪೂರ ಎನ್ನ ಫೇವ್ರೇಟ್ ಅಲ್ಲೇ ಲೇಸ್ ಅಲ್ಲೇ ಒಂದು ಪೂರ ಬೊಚ್ಚ ಒಂದಿನ ತಿನ್ಪುನೆಟ್ಟೆ ಅನ್ ಮಸ್ತ್ ಎಕ್ಸ್ಪರ್ಟ್ ಅನ್ ತುಲೆ ಆಂಡೆ ಅಂಕಲ್ಲ ಶಾಪಿಂಗ್ ಮತ್ತೆ ಇಲ್ಲ ಪೋಂದಿಲ್ಲ ಎಂಕುಲು ಅಲ್ಲೇ ಏನು ಪುಗ್ಗೆಲ್ಡು ಪಾಡೊಂದೆ ಮತ್ತೆ ಪೋಪಿನಿ ಮಲ್ಲ ಮುಗಲಾಗ್ತಿತ್ತು ಜೋರು ವರ್ಷ ಬರ್ಕೊಂಡದಾದನ ಹೋಯ್ನ ಟ್ರೈನ್ ತಿಕ್ಕೊಂಡು ಇದ್ದೆ ಗೊತ್ತಿದ್ವಿ ಮೆಗಾ ಬ್ಲಾಕ್ ಉಂಡುಗೆ ತೂಕ ದಾದಾಪು ಬಂದು ಮತ್ತೆ ರೈಲ್ವೆ ಸ್ಟೇಷನ್ ಬರ್ತಾ ಇಂಕುಲು ಟ್ರೈನ್ ವೆಯ್ಟ್ ಮಾಡ್ಕೊಂಡಿಲ್ಲ ತೂಕ ಇದ ಬರ್ಕೊಂಡು ಎಂಕಲ್ನ ಟ್ರೈನ್ ಬರ್ತಿದ್ದು ಮಸ್ತ್ ಕಿರಿಕಿರಿ ಉಂಟು ಕೇರಳ ಎಂಜ ಗೊತ್ತಿದ್ವಿ ಅಲ್ಲೇ ಒಂದು ವೇಟ್ ನನ್ನ ಇಂಕಲ್ ಹೋಗ್ತೀನಿ ఇప్పుడు షాపింగ్ మాల్ దాదా తోచవచ్చు పండ దాలే చెక్కులు ఇల్లాక దాదా కూడా అవే ತೊಂದಿನಿ ಎಣ್ಣೆ ಕಾಲ್ಗೇಟ್ ಅವು ಕೂಡ ಜಾಸ್ತಿ ತಲೆಗೆ ತಂದಿದೆ ಅಂತ ಶೇರ್ ಮಲ್ಪುಜವು ಯಾರನ್ನಾದಾಗಿ ತೋಜಾವುದಿ ಒಂದು ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಾಡ್ತೇವೆ ಈಗಲೇ ಒಂದು ವಿಡಿಯೋ ಇಷ್ಟ ಆಗಿದ್ದರಿಂದ ಲೈಕ್ ಶೇರ್ ಕಮೆಂಟ್ ಮಾಡ್ತೀನಿ ಈಗ ಏನು ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಅದನ್ನು ಸಬ್ಸ್ಕ್ರೈಬ್ ಮಾಡ್ತೀನಿ ನಾನು ನೆಕ್ಸ್ಟ್